ಸೊ ಇದು 4:15 ಮುಂದೆ ರೀಚ್ ಆತ. ಸೊ ಬೇರೆ ರಿಲೇಷನ್ಗೆ ವೆಯ್ಟಿಂಗ್ ಮಾಡ್ತಂದಿಲ್ಲ. ಲೊಕೇಶನ್ ಪೂರ ಕಡಪು ಉಂಡು. ಸೊ ಮೆಟ್ರೋ ಉಂಡು. ఒక ముల్పతుల్లి క్రౌడ్ మళ్ళా బిల్డింగ్ ఉంది. తాజ్ యశ్వంతపుర బెంగళూరు మళ్ళీ బిల్డింగ్ ఉంది. అయితే ఎదురు ఉంచుతా ఇంకో సో అరేకి అందాజు చెప్పడానికి ಇನ್ನು ಮೇನ್ ಪ್ಲೇಸ್ ಗೊರಗುಂಟೆಪಾಳ್ಯ. ಅರ್ಧ ಗಂಟೆ ಬೇಗ ಅರ್ಧ ಟು ಒಂಜಿ ಗಂಟೆ ಬೇಗ ಆಗ್ತದೆ. ಓಕೆ ಮುತ್ತುದ ನನಪು ಮುಲ್ಪಡ್ದು ಕಪ್ಪ ಅದು ಓಡೆಗೆ ಓಪಿನ್ ಬಂಡ ಹೇಮಕ್ಕನ ರಿಲೇಷನ್ ಇಲ್ಲ. ಅದು ಎರಡೆಲ್ಲದು ಒಂದು ಚಿಕ್ಕಪ್ಪನ ಇಲ್ಲ, ಅದು ಹೋಗಿಲ್ಲ ಇಂಕಲು ಹೋಗಿ ಆರು ಈಗ ಬರ್ಪೇರು ಹೋಗಿ ಕೊಂಚ 20 ಲೊಕೇಶನ್ ಸೆಂಡ್ ಮಾಡಿದ್ದೇನೆ. 5:20 ಬಂದಿತ್ತ. ನಮ್ಮ 1 ಗಂಟೆ ಬೇಗನೆ ಬರ್ತದ. 4:20ಗೆ ನಮ್ಮ ಜೈದ ಮುಲ್ಪಾಡ್ತು. ಏತು ಲೇಟ್ ಹಾಕೊಂಡು ಬಂದು ಗೊತ್ತಿಚ್ಚು ಸುಖ ವೆಯ್ಟ್ ಮಾಡ್ತದ. ಫೈನಲಿ ಪಾಪ ಹೇಮಕ್ಕನ ರಿಲೇಷನ್ದಾರು ಬರ್ತದೆ. ಇಂಗ್ಲೇನ ಗಲ್ಲಿಲ್ಲಾಗಲೇ ತಂದು ಬರ್ತೀರ. ಅದು ದೂರವೇ. ఓకే గంట వేసేది మొత్తండి 5:38 ఆడ ఇదే వెదర్ మస్తు షోక్ ఉండదా. సో ఇంట్లో చెప్పారేమంటే ఇంట్లో నిద్రనే ಬರೋದು ಜೊತೆ ಬರ್ತೀನಿ ಫಸ್ಟ್ಗೆ ನಮ್ಮಲ್ಪ ಸತ್ಯ ಊರುಡು ಉಂಡತ್ತ. ರೋಡ್ ಕ್ರಾಸ್ ಅತಿ ಫುಲ್ಲು ವಾಮಿಟ್ ಆಗಿಲ್ಲ ಕಾತದ ಇಜ್ಜಿ ಆತೀನಿ ಮಾತ್ರ. ಬಟ್ ಎಂಕಲ್ ರಡ್ಜಲ್ಲ ವಾಮಿಟ್ ಮಲ್ದಿಜ ಬೊಕ್ಕ ಏನು ಗೊತ್ತಾನೆ ಮುಲ್ಪುಂಡತೆ 5 ಇಂಕ್ಲಿಗೆ ಒಂಚೂರು ಕೆಂಗಣ್ಣತ ಸ್ಟ್ರೈಟ್ ರೋಡು ಹೌದಲ್ಲ. ಟರ್ನ್ ಇಜ್ಜದೆ ಟರ್ನ್ ಇಕ್ಕನ ಮಾತ್ರ ನಾವು ಕೊಂಚ ವಾಮಿಟ್ ಬತ್ತಿಲ್ಲ ಕಾಪಿನಿ. ಸೊ ಮುಲ್ಪ ವೆದರ್ಲ ಶೋಕ್ ಉಂಡು ಒಂಥರ ಚಳಿಲ ಕೋಲ್ಡ್ಲ ಬೊಕ್ಕೇನು ಗೊತ್ತಾನೆ ಮುಲ್ಪ ಒಂದು ರೋಡ್ ಫುಲ್ ಆಯ್ಕೊಂಡದ ಅನ್ಸತ್ತೆ ಒಂಥರ ಮುಲ್ಪ ಏನು ನೆಕ್ಕಿ ಬಂತೀನಿ. ನೀನು ಸ್ಮಾರ್ಟ್ ಸಿಟಿ ಬಂದು ದಯ ಗೊತ್ತಾನೆ. ಸ್ಮಾರ್ಟ್ ಸಿಟಿ ಆತಂದು ದಯ ಬಂಡ ಓಲ್ಲು ಜಾಗ ಉಂಡು ಅವಳು ರೋಡ್ ಉಂಡು ಒಂಜಿಲ ಬರ್ತಿದ್ದೀರಿ ಜಾಗನ ಬರ್ತಿದ್ದೀರಿ ವೇಸ್ಟ್ ಇಜ್ಜಿ ಜಾಗ ಫುಲ್ ರೋಡೇ. ಓಕೆ ಗಂಟೆ ಆಯ್ತು ನೀ ಎದ್ದು ಗೊತ್ತುಂಡೆ 7:15. ಸೊ ಎಂಗಲು ಬತ್ತಿಲಕನೆ 5:15 ರೀಚ್ ಆತ. ಸೊ ಬತ್ತಿಲಕನೆ ಟೀ ಕೊರಿಯರು ಟೀ ಕೊರ್ದು ಒಂಚೂರು ರೆಸ್ಟ್ ಮಲ್ತ. ಸೊ ಇತ್ತೆಲ್ಲ ಅಕ್ಕಿನ ಹತ್ರ ಒಂದು ಚೂರು ಕೊಡ್ತಾಯಿಕ ನಾನೈತೆ ಮೀಯೋಡು ಅಲ್ಪ ಬೆಂದರು ಪಂಡ ಗೀಸರ್ ದೀತೇರು ಹೀಟರ್ಗೆ ನೀರು ಮಲ್ತೊಂದು ಉಲ್ಲೇರು ತುಲೆ ಮುಲ್ಪ ತುಲೆ ಬಿಲ್ಡಿಂಗ್ ಪೂರ ಐತೆ ಮಲ್ಲ ಮಲ್ಲ ಉಂಡು ಎಂಗ್ಲ ಪಿರಾವಡು ನಮ್ಮೈತೆ ಮುಲ್ಪ ಪಿದಾಡ್ನು ಒಂತೆ ಪೊರ್ತು ಕುಲ್ದು ಒಂಜಿ ಮುಲ್ಪ ಮಸ್ತ್ ಟ್ರಾಫಿಕ್ಗೆ ಅದಕ್ಕೋಸ್ಕರ ಬನ್ನಿ ಇನ್ನು ಸಂಡೇ ನೇಟ್ ಒಂಚೂರು ಕಮ್ಮಿ ಉಂಡುಗೆ ಬೊಕ್ಕ ಡೇ ಟೈಮ್ ಉಂಡತಿ ಮಸ್ತ್ ಟ್ರಾಫಿಕ್. ಡೇ ಟೈಮ್ ಉಂಡ ಮಸ್ತ್ ಟ್ರಾಫಿಕ್ಗೆ ಪಂಡ ಒಂದು ಏನು ಗೊತ್ತಾನೆ ಬೇಲೆದ ಟೈಮ್ ಉಂಡು ಪಂಡ ಮಂಡೇದು ಸ್ಯಾಟರ್ಡೆ ಮುಟ್ಟ ಮಸ್ತ್ ಟ್ರಾಫಿಕ್ಗೆ ಅಂಚದು ಎಲ್ಲ ಅಂತೆ ಚೂರು ಬಂಗುಂಡು. ಬಟ್ ಇನ್ನು ಪೋಲಿಗೆ ಬಣ್ಣ ಇನ್ನು ಟ್ರಾಫಿಕ್ ಅಂತೆ ಕಮ್ಮಿ ಉಂಡು ಬಂಡೇರು ಬೊಕ್ಕ ಗೊತ್ತುಜ್ಜಿ ಆರ್ಲೊಂಜಿ ರಿಕ್ಷಾದಾರ ಅತೆ ಅಂಚದು ಹರೆಗೆ ಪೂರ ಗೊತ್ತುಂಡತೆ ಅಂಚ. ಓಕೆ ಮುಲ್ಪ ತುಲೆ ನಾನು ಒಂಜಿ ಜಸ್ಟ್ ಜಲಕ್ ಮಲ್ಪೆ ತುಲೆ ಮಲ್ಲ ಮಲ್ಲ ಬಿಲ್ಡಿಂಗ್. ಸೊ ಹೆಂಗೆ ಸ್ಲ್ಯಾಬ್ದ ಮಿತ್ತುಲ್ಲ. ಸೊ ಹೇಮಕ್ಕ ತುಲೆ ಚಪ್ಪೆ ಮೋರೆಡು ಉಜ್ದೇರು ನಿಜ ಸರಿಲ್ಲರ ಹೆಂಗಿದೆ ಇದು ವೆದರ್ ಚೆನ್ನಾಗಿದೆ ಶೋಕೊಂಡ. ಓಕೆ ಮೀದು ಫ್ರೆಶ್ ಅಪ್ ಆದ ಎಂಗಳು ಪಿದಾಡ್ದೈತೆ ದೋಸೆ ಮಲ್ತೊಂದುಲ್ಲೇರು. ಸೊ ಎಂಕ್ಲೆಗೋಸ್ಕರ ರೈಸ್ ಮಲ್ದಿತ್ತೇರು ದಯವಂಡ ಊರುಡು ನಮ್ಮ ರೈಸ್ ಜಾಸ್ತಿ ಉಣ್ಪಿನ ಅದೇ ಅಂಚಾದು ರೈಸ್ ಮಲ್ದಿತ್ತೇರು. ರೈಸ್ಗೆ ಕಾಂಬಿನೇಷನ್ ಅದು ಕೋರಿದ ಸಾರು ಮಲ್ದಿತ್ತೇರು ಮಸ್ತ್ ಶೋಕ್ ಆತಂಡು. ಕೋರಿದ ಸಾರು ಈ ವೈಟ್ ರೈಸ್ ಬಂಡ ನಮ್ಮ ನಾರ್ಮಲ್ ವೈಟ್ ರೈಸ್ ಆತು ಒಂದು ಬೇತೇರಿ ಅಂಚ ಐಕ್ ಈ ಒಂಜಿ ಕೋಡ್ದ ರಸ ಉಂಡತೆ ಮಸ್ತ್ ಲೈಕ್ ಆದಿತ್ತಂಡು. ಸೊ ಅಂಚ ಬೊಕ್ಕ ದೋಸೆ ಮೈತು ಅಂತಿರತ್ತೆ. ಸೊ ದೋಸೆಲ ಕಂತು ಕೊರಿಯರು. ಸೊ ದೋಸೆಗಳ ಬೆಸ್ಟ್ ಕಾಂಬಿನೇಷನ್ ಪನೊಲಿ ಈ ಒಂಜಿ ರೆಸ ಖುಷಿ ಆಂಡ್ ಬೊಕ್ಕ ಅಂಚೆನೆ ಇಲ್ಲಲ್ಲಂಚೆನೆ ಮಸ್ತ್ ಫ್ರೆಂಡ್ಲಿ ಅದು ಟ್ರೀಟ್ ಮಲ್ತೀರ ಎಂಗ್ಲೇನು.
ಮಲ್ತದ ಬೊಕ್ಕ ದೋಸೆ ಎಲ್ಲ ಇತ್ತಾನೆ ದೋಸೆ ಎಲ್ಲ ತಿಂದು ಬಿದಡಿಯ ಸೊ ನಮ್ಮ ಕೂಡು ಸಾರಿ ಪರ್ಚೇಸ್ ಮಾಡಿಕೊಡು ಸೊ ನನ್ನ ಯಾನು ಭಯ್ಯ ಪರ್ಚೇಸ್ ಬ್ರಾಂಡ್ ಗಂಟೆ ಆತನ ಮೂಜಿ ಸೊ ರಿಟರ್ನ್ ಮನ್ನಾಗ ವಿಧಾನಸೌಧ ಎಂಕ್ಲೆಗ್ ತೂವರೆ ತಿಕ್ಕಂಡು ಯಾನ್ ಕನಮನಸುಡ್ಲ ಎಂದಿಜಿ ವಿಧಾನಸೌಧ ಎಂಕ್ ತೂವರೆ ತಿಕ್ಕೊಂಡು ಬಂದು ಬಟ್ ಒಂದು ಕನಸ ನಿಜನ ಅದು ಎಂಕ್ ನಂಬೇರ್ನೆ ಒಂದಿಜ್ಜಿ ಎಂಕಲು ಪರ್ಚೇಸ್ ಮಲ್ತದ ಟೈಮ್ ಪೋಯಿನೇ ಗೊತ್ತಾಯ್ಜಿ ಅಂಚಾದ್ ಮಧ್ಯಾಹ್ನ ಒಣಸ್ದ ಟೈಮಿಗೆ ಕರೆದು ಹೋತುಂಡು ಸೊ ಚಾಪರ್ಕ ಬಂದು ನಮ್ಮ ಮಸಾಲೆ ದೋಸೆ ತಿಂದ್ರೆ ಬತ್ತ ಅವಳು ಅಯೋಧ್ಯ ವೆಜ್ ಹೋಟೆಲ್ ಫೇಮಸ್ ಹೋಟೆಲ್ಗೆ ಅಲ್ಪ ಸೊ ಮೈಸೂರು ಮಸಾಲಾಗೆ ತೊನ್ನಿ ಮಸ್ತ್ ಶೋಕ್ ಇತ್ತಂಡು ಆ್ಯಕ್ಚುಲಿ ಬೆಂಗಳೂರು ಸಿಟಿ ಮಲ್ಲ ಸಿಟಿ ಸೊ ಯಾನ್ ಪನ್ಪಿದಾದ ಬಂಡ ಯಾನ್ ತೂಪಿನ ಮಟ್ಟಿಗೆ ಇತ್ತೆ ಒಂಜಿ ಬತ್ತದ ಒಂಜಿ ದಿನ ಆಯ್ನಿ ಐಟೆಂಕ್ ಪಂಡ ಮುಲ್ಪ ಉಂಡತಿ ಒಲ್ಪತ್ತುಂಡಲ ರೋಡು ಒಲ್ಪತ್ತುಂಡಲ ಗಾಡಿ ಒಲ್ಪತ್ತುಂಡಲ ಟ್ರಾಫಿಕ್ ಒಲ್ಪತ್ತುಂಡಲ ಜನಕ್ಲೇನು ತೂನಾಗನೇ ಗೊತ್ತಾಪುನಕ್ಲೆ ಪುರ್ಸೊತ್ತಿಜ್ಜಿ ತೋಜೋಡು ಬಲ್ತೊಂದಿಪ್ಪುನು ಒಂಜಿ ಗಲಿಗೆ ಎಂಕುಲು ಕೆತ್ತೊಂದಿನ ಪಾರ್ಸಲ್ ಪೂರ ಅವೇ ಫಸ್ಟ್ ನಮ್ಮ ಇಲ್ಲ ಬತ್ತತೆ ಸೊ ಅಲ್ಪ ದೀದ್ ಎಂಕುಲು ಹೇಮಕ್ಕನ ಪಿರೊಂಜಿ ರಿಲೇಷನ್ ಎಲ್ಲ ಪೋಂದುಲ್ಲ ಆ್ಯಕ್ಚುಲಿ ಎಂಕ್ಲ ರಿಲೇಷನ್ಲ ಉಲ್ಲೇರು ಬ್ಯಾಂಗ್ಳೂರು ಬಟ್ ಎಂಕ್ಲೆಗ್ ಮೇಯ್ನ್ ಆದ ನಮ್ಮ ಬೈದಿನ ಬೇಲೆಯಿನ ಐಕ್ ಮುಟ್ಟ ಓವುಂಡು ಅಲ್ಪ ಉಂತೋಡು ತೇಪಂಡ ನಮ್ಮ ಬತ್ತದು ನಮ್ಮ ಟ್ರಾವೆಲಿಂಗೇ ಮಲ್ತಂಡ ನಮಗೆ ಪರ್ಚೇಸ್ಲ ಕಷ್ಟ ಆಪುಂಡು ಐಕೋಸ್ಕರ ಹೇಮಕ್ಕನ ರಿಲೇಷನ್ ಅಕ್ಲು ಮುಟ್ಟಡಿತ್ತೇರು ಅಂಚದ ಅಲ್ಪ ಪೋಯ ಆಕುಲು ಎಂಕ್ಲೇನು ಮಾಲೂಲೆ ತಂಬತ್ತೇರು ಲೂಲು ಮಾಲ್ ಈ ಲೂಲು ಮಾಲ್ಡ್ ತೂಪಿನಂಚಿನ ಗೆತ್ತೊನ್ನಂಚಿನ ಪರ್ಚೇಸಿಂಗ್ ದಾರ್ಡ್ ತಿನ್ಪಿನಾಡು ಗೊಬ್ಬುನಾಡು ಪ್ರತಿಯೊಂಜಿ ಐಟಮ್ಲ ಉಂಡು ಮೇಯ್ನ್ ಅದು ಕಾಸು ಬೋರ್ಡು ಪ್ರತಿಯೊಂಜಕ್ಲ ಕಾಸು ಬೋರ್ಡು ಬಟ್ ಮುಲ್ಪ ಕಾಸು ಎಕ್ಸ್ಪೆನ್ಸಿವ್ ಒಂದು ಬನ್ನೂಲಿ ಪ್ರತಿಯೊಂಜಿ ಫುಡ್ ಗಾರ್ಡ್ ಮಾಲ್ದೊಲ ಬೊಕ್ಕ ನಮಕ್ ಪ್ರತಿಯೊಂಜಕ್ಲ ಎಕ್ಸ್ಪೆನ್ಸಿವೇ ಸೊ ಮೊಕುಲು ಈನ ಮಲ್ತೇರು ಗೊತ್ತುಂಡೆ ಎಂಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಅವ್ಡು ಪಂದು ಸೊ ಗೇಮ್ದ ಟಿಕೆಟ್ ಮಲ್ತೇರು ಎಂಕ್ಲೆಗ್ ನಿಜವಾದ ವೀಟ್ಲ ಕುಲ್ಲರೆ ಇಷ್ಟೆಜ್ಜಿ ಅಂಡ ದಯಪಂಡ ಎಂಕ್ಲು ಫುಲ್ ಟಯರ್ಡ್ ಆತ ಆಂಡಲ ಪಾಪ ಟಿಕೆಟ್ ಮಲ್ತೇರತ್ತ ಬಂದು ಸೊ ಒಂಜೆಟ್ಟು ಈ ಒಂಜಿ ನೆಟ್ ಕುಲ್ಯ ಎಂಕುಲು ನೆತ್ತ ಪುದರಿ ನಂದು ಗೊತ್ತು ಜೆಂಕ ಒಂದು ಯಾನ್ ಫಸ್ಟ್ ಟೈಮ್ ಕುಲು ನೆಟ್ಲ ಬೊಕ್ಕ ಕೆಲವು ಗೇಮ್ ಇತ್ತಡು ಒಂಜಿ ಅಲ್ಲೇ ಒಂದು ತುಲೆ ಪೂರ ಒಂಜಿ ಜೇಡರ ಬಲೆ ಅಂಟದು ಕುಲು ಉಂಡತೆ ಅಂಚಾದು ಉಲ್ಲೇ ಉಂಡು ಸೊ ಮಸ್ತ್ ಆ್ಯಕ್ಟಿವಿಟೀಸ್ ಗೇಮ್ ಪೂರ ಇತ್ತಂಡು ಅಡ್ವೆಂಚರ್ ಗೇಮ್ ಪೂರ ಇತ್ತಂಡು ಸೊ ಖುಷಿ ಆಂಡ್ ಮಾತ್ರ ಈ ಒಂಜಿ ಲೂಲು ಮಾಲ್ಗೆ ಬತ್ತದು ಈ ಕಾರ್ದ ಗೇಮ್ ತೊನಾಗ ಎಂಕ್ ಮಸ್ತ್ ನಿಜವಾದ ಗಹನ್ನ ಎನ್ನಡು ಬೇಜಾರಾಂಡ್ ಎನ್ನ ಬಾಲ್ಯ ಬತ್ತಿತ್ತುಂಡ ಗೊಬ್ಬುದು ವ್ಯತ ಬಂದು ಗೇಮ್ ಅಂಕ್ಲೆಗ್ ಸುಮಾರು ಗೊಬ್ಬುತೊಲಿ ಬಟ್ ಎಂಕುಲೆ ಮಸ್ತ್ ಟಯರ್ಡ್ ಆತ ಬುರ್ಚಿ ಬಂದು ಅಕ್ಲೆಗ್ ಏಪಲ ಯೂಸ್ ಆಪುಂಡು ಬಂದು ಜನೆ ಮಾಲ್ದೊಲೆ ಇದೆಲ್ಲ ತಿನ್ಕೊಂಡು ಬಂದು ಎಂಕುಲು ಬತ್ತ ಸೊ ಫುಡ್ ಪೂರ ಪಾಪ ಅಕ್ಲೆ ಆರ್ಡ್ರ್ ಮಲ್ತೇರು ಎಂಕ್ಲೆ ಕಾಸು ಕೊರ್ರೆ ಬುಡ್ಜೇರು ಫುಡ್ ಮಾತ್ರ ಎಂಕ್ ನಿಜವಾದ ಇಷ್ಟ ಆಯ್ಜಿ ಮಾಲ್ದೊಲೆ ಬೊಕ್ಕ ಎಕ್ಸ್ಪೆನ್ಸಿವ್ ಮಸ್ತ್ ಅಂಚನೆ ಕೂಡ KFCದ ವಿಂಗ್ಸ್ ಆರ್ಡ್ರ್ ಮಲ್ತ ಅವಲಂಚನೆ ಒಂಚೂರು ಚಪ್ಪೆ ಎತ್ತಂಡು ಓಕೆ ಹೀನಿ ಒಂಜಿ ಉಂತುದು ನನ್ನ ಎಲ್ಲೆ ಬಯ್ಯಗೆ ಎಂಕ್ಲು ಟಿಕೆಟ್ ಮಲ್ದ ಸೊ ತೂಡು ನನ್ನ ಓಡೆ ಪೂರ ತಿರ್ಗೆರೆ ಆಪುಂಡು ಪಂಡು ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ ಈ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಮಸ್ತೆ.